ಮತ್ತೆ ನೆರಡ ದಿಕ್ಕು ಜಾತ ಮಾರೆ ನಿಕುಲ್ ಪೋದು ಅಂಚಪುರ ಪನುಡ್ಚಿ ಮಾರೆ ಮುಗುಳು ನಗೆ ನೀನೇ ಹೊರಿಯರಿ ಪದ್ಯ ಬನ್ಕಯ್ಯ ಕಮಾನ್ ರಾಕಿ ಬಾಯ್ ರಂಗತೆ ಯಶನ ಗೋಲ್ಡ್ ಬಿಸ್ಕಿಟ್ ಮಾತಾಡ್ತಿಲ್ಲ ಬ್ಯಾಗ್ ಇದು ಒಂದು ಡೈಲಾಗ್ ಬಲ್ಲೆ ಬಂಗಾರಿಗೆ 10 ರೂಪಾಯಿಗೆ violence I don't like but violence like ಈ ಸೈಡ್ ನಿ ಕೊಂಚ violence likes me ತೂಲೆ ಜೋಕುಲೆ ಇಂದು a KGF ಟಂಟಣ ಹೋಯ್ತು ಅನ್ಕೊಂಡಪ್ಪ ಎದುರ್ದ ಕಾರ್ ಎದುರ್ದ ಕಾರ್ ಆನ ಗಾಡಿಗೆ ನಂಬರ್ ಇತ್ತು ಅವು ಎದುರ್ದ ಕಾರ್ ಹೋಯ್ತು ಅನ್ಕೊಂಡು ಎಲ್ಲ ಬೆಟ್ಟ ಉಂಟು ಎಲ್ಲ ಆದಿತ್ತಿನ ಪೇಂಟ್ ಹಾಕಿದ ಕೊನಪಿನ 8 ವರ್ಷ ಆಗದ ನೆಕ್ಸ್ಟ್ 1 ಕಿಲೋಮೀಟರ್ ನಾನು 1 ಕಿಲೋಮೀಟರ್ KGF ಗೆ ಕುದರುಂಡು ಬೋರ್ಡುಂಡು ಜನಕಲ್ನ ಪ್ರಕಾರ ಅಲ್ಪ ತಾಲ ಇಚ್ಚಿ ಆಂಡಲ್ಲ ಕೋಲಾರ ಮುಟ್ಟ ಬತ್ತಿ ಬೊಕ್ಕ ಅಶ್ವತ್ಥಿಗೆ ಒಂದು ಜಾಡೆ ಮುಟ್ಟೆ ಪೋಯ್ಜಿನ ಸಮ ಹೆಂಗತ್ತು ಕೊಕ್ಕಡೆ ಗ್ಯಾನ್ ಬನ್ನಿ ಕೈದಲ್ಲಿದ್ದ ಪೋಯಿ ಆತ ಮುಖಲ್ಲ ಗ್ಯಾನ್ ಮ್ಯೂಸಿಕ್ ಕೊಡ್ತಿ ಅಗ್ನಿಶ್ ಲೋಕನಾಥ್ ಅಲ್ಲಿ ಕಾಪಿರೈಟ್ ಬರುತ್ತದೆ ಮ್ಯೂಸಿಕ್ ಗೊತ್ತಾಗ KGF ಬಂದತ ಪಾಡು KGF ದ ಸಾದಿ ತುಲೆ ಸಾದಿ ಕಲಪಿರೋಡ್ ಬ್ಯಾಕ್ ಗ್ರೌಂಡ್ ಬೇತ ಪಿಕ್ಚರ್ ದ ಪದ್ಯ ಬಣ್ಣ ಕಾಪಿರೈಟ್ ಪೂರ ರೈಟ್ ಹೋಗಲು ಬ್ಯಾಕ್ ಗ್ರೌಂಡ್ ಮ್ಯೂಸಿಕ್ ಕೊಡೋದಲ್ಲೇ ತಕ್ ತಿನ್ ತಕ್ ತಿನ್ 1 minute ಇದೆ ಮೂಲ ಲೆಫ್ಟ್ ಇಡ್ಬನ್ನ ಟೂ ವೀಲರ್ ಫೋನ್ ಗೊತ್ತಿತ್ತು 6 ಪೊತ್ತಿನ ಅಂಚ ಹೋಗಿರ್ತಾನೆ ರೈಲ್ವೆ ಸ್ಟೇಷನ್ ಕಾರ್ ದತ್ತೆ ಅನ್ಪಾಡ್ದಿ ಟೂ ವೀಲರ್ ದ ಪಾಡ್ದಿ ಓಕೆ ಮಲ್ಲಾಯ್ ಮೋಯನ ರೈಲ್ವೆ ಟ್ರ್ಯಾಕ್ ತಿಕ್ಕುನು ಫುಲ್ ಲೆಫ್ಟ್ പോലെ ಬಂತಿರ್ ಅಂದ ಅಲ್ಪ ಬ್ರಿಡ್ಜ್ ಉಂಟು ಬ್ರಿಡ್ಜ್ ದ ಲೆಫ್ಟ್ ದಿಂಚಿ ಬರ್ರೆ ಬನ್ನ ದುವೆ ರೋಡ ಒಂಜಿ ಬಿಸ್ಕಿಟ್ ದ ಫೋಟೋ ತೋಜುಂಗೆ ನಾನು ಪಂಡಿರ ತಾರೆ ಬಿಸ್ಕಿಟ್ ತೋಜು ಪಂಡಾರು ಗೋಲ್ಡ್ ಬಂಗಾರ ತೋಜುಂಟೆ ಬಂಗಾರ ಪುಚ್ಚ ಉಂಡು ಅರಡಕ್ಕೆ ಎಣ್ಣೆಗೆ ಗರುಡ ಸಂಜೆ ಇರುತ್ತೆ ಅವೇನು ನನ್ನೆಲ್ಲ ಉಂಟು ಗರುಡ ಫಸ್ಟ್ ಕಾರ್ ಆಟಿನ ಸೀನ್ಸ್ ಇದು ಇದೆ ಅಲ್ಲ ಹುಲ್ ಮಿತ್ ಮೈನ್ಸ್ ಕಂತದ್ದು ಇರ್ಬಾರ್ದು ಓಪನ್ ಮಾಡಿ ಅಲ್ಲ ಈ ಕೊಂಜೋಡಕ್ಕೆ ಅವೇ ನಾನು ಬರ್ತೀನಿ ಡೋರ್ ಓಪನ್ ಆಯ್ತು ರಪ್ಪು ಒಂಜಿ ಪತ್ತೊಂದ್ಲೆ ಉಲ್ಲೈ ఒక డిన్నర్ గా బిర్యానీ ಕಟ್ಟುವಂತರ ಬೇಕು ಕಡ ಪುರೋಡ ಬಾರಿ ಬಂಗಾರ ಎರಡಕ್ಕೆ ನಾನು ದೀಕ್ಷಿಕೆ ಏನಂದ್ರೆ ಅದೇ ಕೋಲಾರ ಅಟ್ಲ ಕನ್ನಡ ಬರ್ತದೆ ಅವು ನಮ್ಮ ಮಾತ್ರ ಪೋಯಿನವರು ಅಲ್ಲಿ ಬತ್ತಿನ ರೆಡಿ ಮಾಡಿ ಗೋಣಿ ಅಶ್ವತ್ ಗೋಣಿ ರೆಡಿ ಮಾಡ್ಕೋ ಅಶ್ವತ್ ಅಕಲ್ ಪರಂದಿಲ್ಲ ರೀ ಡ್ರಿಂಕ್ಸ್ ಡ್ರಿಂಕ್ಸ್ ಪರಂದಿಲ್ಲ ಪಂಚಿಲ್ಲ ಉಂಡ అంటే తిస్తుంతో పోలి పని ತಿಂತ ಹೊಡ್ಬಂದು తిస్తుపుల పోరది తిస్తుంతో ఎర్ర నై వావ్ నీరుండదు పోలేదే అవ పోలి అవులా ಇರುತ್ತಿಲ್ಲ ಬೈಕ್ ಉಂಡು ఏ కార్ కొనోలి డాడా ಅಶ್ವತ್ಥನ ಪಯಣ KGFಗೆ ಚಾಪ್ಟರ್ 3 ಬೇಲಿ ಪುರ ಕ್ರಾಸ್ ಮಂತದ್ದು ಪೋಂದುಲ್ಲಿ ಮುಳ್ಳುದ ಬೇಲಿ ಬಾರ್ದೆ ಮತ್ತೆ ನೆರಡ ದಿಕ್ಕು ಜಾತ ಮಾರೆ ನಿಕುಲ್ ಪೋದು
ಮುಳ್ಳುದಲ್ಲಿ ಡ್ರೆಸ್ ಹಂಗಿದಾಂಡ ಮುಳ್ಳು ಹಂಗಿದಾರ ಅವು ದಾಯ ಪಾಡ್ದೇರೆ ಪೋಲಿ ಆತ ಅವು ಡಿಫ್ರೆಂಟ್ ಉಪ್ಪುಂಡತ ಯಾರ ಹೋಗಿದ್ದಾರೆ ಈಗಷ್ಟೇ ಬಂದ ಅಚ್ಚು ಅವಿರೆ ಪೋಲಿ ಹೆಂಗ್ ಪೋಡಿಗೆ ಒಂದುಂಡು ಮಾರೆ ಇಲ್ಲೊಂದು ಸಿಂಹದ ಕಲೆ ಇದೆ ಅಂಚಪುರ ಪನುಡ್ಚಿ ಮಾರೆ ಸಾರಿ ಪಿಲಿ ಲಕ್ಕಲ್ಲೆ ಮಾರೆ ಮೂಲು ಅಲ್ಪದು ಅತ್ತಲ್ಪ ಅಡ್ಡಬಾರ್ದಿಂದ ಈಗ ಪೋಲಿಯ ಅಲ್ಲೇ ಇಜ್ಜಿನಲ್ಲ ಮುಲ್ಪು ಉಂಡಚ್ಚಿ ಅವನ ಆಯ್ದಾತ ಗುಜರಿಗೆ ಬಾರ್ದಲ್ಲ ಪಿ ಅಸಿಸ್ಟೆಂಟ್ ಅನ್ನ ಪಿರೋಡು ಯಾವೇ ಬೊಚ್ಚಿ ಅಂಚಿ ಯಾವ ಅಂತ ಪೋಯಿ ಸಾಂಗ್ ಫೋಟೋ ದಿಪ್ಪನ್ನ ದೀಕ್ಷಿ ಆಯ್ತು ಪದ್ಯ ನಲಿಪು ನಲಿಪು ಮತ್ತೆ ಇದು ಇನ್ನೂ ಅನ್ಬೋದು ರಿಸರ್ಚ್ ಮಾಡ್ತೀವಿ ಅವೇ ಅಲ್ಲ ಇನ್ನೂ ಅಂಚಿದಾದ ಉಂಟು ಪೋಲಿಯಾ ಬುರ್ಚಿ ಹರಿಸ್ ನಿಕ್ಕುಲು ಪೋದು ಎಂಕುಲು ಮುಲ್ಪನೆ ಎತ್ತು ನಾವು ಇವೆಲ್ಲ ಪೋಯ್ ಇವೆಲ್ಲ ಅಂಚಿ ಪೋಪುನತೆ ಅಲ್ಪದ ಅಶ್ವತ್ ಅಲ್ಲದೆ ನಮ್ಮ ಪೋಯ ಎಷ್ಟು ಹೋದ್ರು ಜಾಗ್ರತೆ KGF ಚಾಪ್ಟರ್ 3 ಹೊರಟ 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 ಸಪೋರ್ಟ್ ಬೇಕಾದ್ರೆ ಕರಿ ಆಯ್ತು ಓ ಅಡಿ ಇಲ್ಲಿ ಬರ್ತೀನಿ ಇಂಚ ಏರ್ಪಂಡಿದೆ ಬಂದ ದಾರಿಗೆ ಸುಂಕ ಅಂಡ್ ತೂದು ರಿಟರ್ನ್ ಪೋಂದಿಲ್ಲ ಆ ಸೈಡ್ಗೆ ಬಿಟ್ಪುಜಾರ ಅಲ್ಪ ಸೆಕ್ಯೂರಿಟಿ ಪುರ ಒಳ್ಳೆಯರು ಅಂಚಿಗೆಲ್ಲ ವಿಜ್ಜಿ ಅಂಚಿ ದಾದ ಉಣ್ಣೊಂದ್ಲ ಗೊತ್ತುಜ್ಜಿ ಮುಂಚೆ ಉಂಟು ಅಂಚಿ ದಾದ ಉಣ್ಣೊಂದ್ಲ ಗೊತ್ತುಜ್ಜಿ ಫುಲ್ ಮುಲ್ಪದ ಕಲ್ಲೆಲ್ಲ ಡಿಫ್ರೆಂಟ್ ಉಂಟು ಮಸ್ತ್ ಅಂಚಿ ಸೆಕ್ಯೂರಿಟಿ ಪುರ ಒಳ್ಳೆಯರು ಆ ಸೈಡೆಲ್ಲ ವಿಜ್ಜಿ ಎಂಕುಲು ನೆಟೆ ಮುಟ್ಟ ಬತ್ತ ಒಂತೆ ತುಯ್ಯ ಬತ್ತಿನೇ ತಕ್ಕ ಬಟ್ ಅಂಚು ಮಿತ್ತಗ ಬುಡ್ಜೆರ್ ಅಂಚೆಲ್ಲ ವಿಜ್ಜೇರೆಗ್ಲ ಡ್ರೋನ್ ಗಾಮಿಟ್ಟು ಕಲ್ಲು ದಕ್ಕಿರ್ ಇತ್ತಲ್ಲ ಗಲೀಜತ್ತ ಗ್ಯಾನ ಒಂದು KGF ಚಾಪ್ಟರ್ 3 ಶೂಟಿಂಗ್ ಅವನು ಉಂಡಿತ್ತೆ ಮುಲ್ಪ ಮ್ಯೂಸಿಕ್ ಕರಿಯ ಟಿಂಗ್ ಡಿಂಗ್ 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 ಟಿಂಗ್ ಡಿಂಗ್ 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 ಟಿಂಗ್ ಡಿಂಗ್ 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 ಬನ್ನಿ ಪಕ್ಕಡಿ ಕಲ್ಕು ನಮ್ದು ಪಕ್ಕಡಿ ಮುಳ್ಳು ಈತು ಮಲ್ಲ ಮಲ್ಲ ಮುಳ್ಳು ಬಾರ್ದಿರು ಪೋರ ಬಲ್ಲಿಂದು ನೇನ್ ಕಡತದು ಪೋತ ಮುಳ್ಳು ಮುಳ್ಳಿನ ಹಾದಿಯಲ್ಲೂ ಕಷ್ಟಪಟ್ಟು ಹಠಪಟ್ಟು ಅಪ್ಪ ಎಲ್ಲದೆ ಅಲ್ಲ ಕಾಯ್ಬೇವುದು ತಪ್ಪು ಬೋಡ ಅಲ್ಲ ತುಂಬೆ ಒಂದು ಎಲ್ಲ ಮೂಲು ತುಂಬೆ ನಾನು ಬೋಡ ಪೂಜೆ ತುಂಬ ಹೆಂಗೆ ಬಗ್ಗೆರೆ ಪೂಜೆ ಇಂದ ಬ್ಯಾಕ್ ಬರ್ತಾನೆ ತುಂಬ ಜನ ಐತೆ ಅಂಚುಂಡು ಅಂತ ತಕೊಂಡು ಕಾಡು ಇದು ರವೆಣ್ಣೆ ಅಂತಂದಿಲ್ಲ ఆయన పొరకండి చెప్పు అందత మార కొంత తుల
ಅತ್ತ ಅಂತ ದಾದೆ ಹೌದು ದಾದೆ ತುಂಬ ಜೊತೆ ಐತೆ ಚೆತ್ತಿನ ಬಾಳೆಗೆ ಮರ್ತಿಗೆ ಹಾಕೋಣಕ್ಕೆ ಆಯಿತು ಏನಂದೆ ಬರ್ಚಿ ಬಾಲೆ ಜನ ಬರೋಂತಲ್ಲಿ ಪೂರ ತುಯ್ಯರೆ ಜನ ಬರ್ಪೀರ್ ನಮ್ಮ ಗಾಡಿ ಅಲ್ಪ ಉಂಟು ಇಂಚಿಡ್ದುಂಟು ಅವೇ ಎಂಕ್ಲ ಪೋಟಿಗೆ ಬಿತ್ತು ಪೋದಿಲ್ಲ ಜಪ್ಪರನೆ ಮಂಗ ಆಂಟಿ ಜಿ ಈ ಫಸ್ಟ್ ಬೋಲೆ ಮಿತ್ತೆ ಬೊಕೆ ಬರ್ಪೆ ಪೋಟಿಗೆ ಹಾಕುದು ಜಪ್ಪು ನಿಂತ ಅಶ್ವತೆ ಭತ್ತ ಗುಡ್ಡದಲ್ಲಿ ನಿಂತು ಕಿಟ್ಟಿ ಅಂಚ ನನ್ನ ಜಪ್ಪುನ ದೇವರೇ ಗೊತ್ತು ಬರ್ಚಿ ನಾನು ಅಂಚೆ ಬರೋಡಪ್ಪ ನಾನು ಇಂಚೆ ಬರ್ಪುನು ದೀಕ್ಷೆ ಇಂಚ పోయిని అంది ఇంకలా లాగిరా ఉంది ఆరు సీరియడ్ సಮೇತ ಆಡೆ ಮುಟ್ಟ పోತಿರಿ ಹಿಂಗೆ ಚೂಡಿದಾರ ಬ್ಯಾಡ್ದ ಅಪ್ಪುಜಿ ಮತ್ತೆ ಆಹಾ ಪೂರಕಲ್ಲ ಅಮ್ಮನ ಅಂತಿದ್ದಿರಿ ಪೋಪಿರಿ ಗ್ರೇಟ್ ಮಾರೆ ಅಲ್ಪ ಒಂಜ ಸೀರೆಡ್ ಎಂಚ ಶೋಕುಡ್ ಮಿತ್ತು ಪೋಯಿರು ಎಂಕ್ಲೆಡ್ ಮುಲ್ಪ ಎನ್ನ ಮಗೆ ಬಂಡೆ ಪೂರಕಲ್ಲ ಅಮ್ಮನ ಚೊಪ್ಪು ಜಿರಿಗೆ ಅಮ್ಮ ಹೆಂಗ್ ಕಲ್ಪ ತೂನಾಗನೆ ತಡೆದಿರ್ಕೊಂಡು ನಾಯಿ ಇದಿಲ್ಲ ಗೆಲ್ಪ ಜಾಗ್ರತೆ ಗ್ಯಾನ್ ಮೆಲ್ಲೆ ಬೋಲೆ ಮುಲ್ಪಾಡ್ದು పోయిరు మన ఉంటుండు ఎంకలు అవే పోటీకి అప్పుడు మరి మితన్నా ಗೊತ್ತಾಯ್ತು बोलिए మెల్ల పోలే రెడ్డి చిన్న పోయి
outside. ಮೂಲ ಫುಲ್ ಫಾರೆಸ್ಟ್ ಡಿಪಾರ್ಟ್ಮೆಂಟ್ ದಾಖಲ ದೈ ನಡ್ತಾರೆ అక్కడ పంట నువ్వే అంటారు నేను వచ్చింది ಅಂಡ್ KGF ತಲುಪರ್ದಿಕ್ ತಪ್ಪಿದಾರಿಯ ಬಾರಿ ಬಂಗಡ್ ಗುಡ್ಡೆನ ಪೂರ ಮಿತರ್ದು ಹೋಯ್ನೇಕ ಪುದರ್ಗ್ ಪೂರ ತೂದು ಬತ್ತ ಏನಾ ಬತ್ತಜ್ಜಿ ನಾನಂದ್ರೆ ನೆಕ್ಸ್ಟ್ ದೂರ ನೆಕ್ಸ್ಟ್ ಗೊತ್ತಾ ಹಂಚಿ ಅಲ್ಪ ಹೋಟೆಲ್ದ ಅಲ್ಪ ಒಂಜಿ ಪ್ಲೇಸ್ ಬಂದಿರಿತ್ತ ಅಡಿಗೆ ಪೋಂದುಲ್ಲ ಸ್ವಲ್ಪ ಅಂದ್ ಗೊತ್ತಜ್ಜಿ ಸೊ ಆ ಲೊಕೇಶನ್ ಬತ್ತಾಕನೆ ಲೊಕೇಶನ್ ಕನ್ಫರ್ಮ್ ಇತ್ತಂದ್ರೆ ಬಂತ ಅಶ್ವತ್ ಬನ್ನಿ ನಿನ್ನ ಎಕ್ಸ್ಪೀರಿಯನ್ಸ್ ಬನ್ನಿ ಎಂಚಾನ ಬಾಯ್ ಬರ್ಪುಜಿತ್ತೆ ಬಚ್ಚಿದ ಗುಡ್ಡೆಗೆ ಪೋನಾಗ ಬಚ್ಚಿನತ್ತು ಜತ್ರನಾಗ ಬಚ್ಚಿನ ಏದು ಬಿಸ್ಕೆಟ್ ಆ ಪುದರ್ಪ ನೋಡ್ಚಿ ನಮ್ಮಡ ನಿತ್ಯ ಪಿರೋಡ್ ಸರ